ಬೋಡಾ ಬೋಡಾ. ಐಸ್ ಕ್ರೀಮ್ ಇರೆ ಬೋಡಾ ಅಲ್ಲೇ. ಮನೀಶ್ ಭಾಯ್ ಐಸ್ ಕ್ರೀಮ್. ನಾನು ಯಾಲ್ನ ಮನೀಸ್ಲ ಬೈದಿನ ಖಾಲಿ ಬೆಲ್ಲಿ ಡ್ಯಾನ್ಸ್ಗೋಸ್ಕರ. ಬೆಲ್ಲಿ ಡ್ಯಾನ್ಸ್ ಮಂಡ ಅವಸಮ್ ದಯಪಟ್ಟ. Deton, deton. Ang kain natin. Taas para pila ka malbili. Deepu Deepu. ಒಂಟದ ಎಂಚ ಅನುಭವ? ಎಸ್, ಇತ್ತೆ ನಮ್ಮ ಅಡ್ವೆಂಚರ್ ಪ್ಲಾನೆಟ್ ಟೂರಿಸಂ ಓ ಒಂದುಲ್ಲ. Okay. So can we finish? ಬಿಡದಿ ರಕ್ಷಿತ ಬಿಡದಿ come. ಒಂದ್ಲೆ ಒಂದ್ಲೆ ಬರ ಬರ. Free what are the camp activities in the package. So outside, you finish your short camel ride. Yeah. So from your package, this is your free table. So for the seating arrangement, we will assign according to your booking company. For the free food, you need to get there later inside the tent. So you need to come and take one by one. At 7 o'clock, they will open the snacks. 7:45 for the dinner barbecue. Have free soft drinks inside the bar along with the food same time. So right now, you can have the tea, coffee, water. Only Free of this. Cost, that's it. Okay? Free of cost, right? Tea, coffee, water. Okay? Free, For free. Soft drinks, free. Only soft drinks. Alcohol, pay. Okay? Have free hand. S, ಮುಲ್ಪ ದಾದ ಮಾತ ಪ್ರೋಗ್ರಾಮ್ಸ್ ಉಂಡು ಆಯ್ತಾ? ಅಂಕೆ ಪೂರ ಪಂಡೇರು. ಬೊಕ್ಕ ಫ್ರೀ ಮಾತ ದಾದ ಕೂಡ ಉಂಡು ಕೇತ. ಸುಮಾರು ಫುಡ್ ಉಂಟು, ಬೆಲ್ಲಿ ಡ್ಯಾನ್ಸ್ ಉಂಟು, ಬೆಲ್ಲಿ ಫ್ರೀ ಫ್ರೀ. ಅಕ್ಕ ಧರ್ಮ ಬಂದು ದಾದ ಪೂರ ಪರೋಡ್ಚಿ ನನ್ನ ಪೂರ. ಅದು ಬರ್ಲೇಕ. ಚೋಟು ಧರ್ಮಗ ಬಂದು ಪೂರ ಪರ್ಪನ ದಾದ ಉಂದ. ಎಲ್ಲು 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 ಎಲ್ಲು. ಏ ಹೆಂಗ್? ಮುಲ್ಪ ಖಾಲಿ ಕಾಫಿ ಮಾತ್ರ ಬಾರ್ಲುಂಟು ಬಲೆ ಬಲೆ. ಓ ಗಾಯ್ಸ್, ನೈಸ್ ನೈಸ್. ಬೋಡಾ ಬೋಡಾ. ಐಸ್ ಕ್ರೀಮ್ ಇರೆ ಬೋಡಾ ಅಲ್ಲೇ. ಮನೀಶ್ ಭಾಯ್ ಐಸ್ ಕ್ರೀಮ್. ಇರೇನ ವಿಡಿಯೋಸ್ ಪೋಸ್ ಮಾಡ್ತಾರೆ. 10 ದಿನ ನಮ್ದು, 10 ದಿನ. 10. ಸಾರಿ, ಇಂಚ ತಂಡ ಬರ್ಲಿ ಕಾಸು. ಕತ್ತರಿ ಬರ್ದಿದ್ದೇನೆ ಅಲ್ಲಿ. स्पेशल बना के दे. ಚುಕ್ಕು ಚುಕ್ಕು ನೇ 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 ಚುಕ್ಕು ನೇ ನೇ ಸ್ಟ್ರಾಬೆರಿ ಸ್ಟ್ರಾಬೆರಿ. ಏ ಒಂದು ನಿಮಿಷ ಬಾಬು, ಐಸ್ ಕ್ರೀಮ್. ಅಲ್ಲಿ ಬಂದಿದ್ದು. इसका एक दे दो, तीन दरम का दे दो. ಒಂದ್ಲೆ ದಾದ ಗೊತ್ತನ ವಿಷಯದ ಬನ್ನಗ ಎಡ್ಡೆ ಐಸ್ ಕ್ರೀಮ್ ಉಂಡು. ನೆಟ್ 10 ದಿರಮ್ ಕೊರ್ರೆ. ఒక ಅಕ್ಲಿಗೆ ಎಕ್ಕಡ ಪಂತೇರು ಮುಲ್ಪ ಮೆಹಂದಿ ಮಾತ ದೀಪೇರಂದು ಓಂಡುದು ಮೆಹಂದಿ. ಈ ಟೆಕಲ ಚಡ್ಡಿ. ನರ್ದೊಂಜಿ ಓಂ ಬಿಡ್ಬೋದು. ಯಾನ್ ಇಜ್ಜ. ಇದು ಸಾಲೆ ಬನ್ನಗ ನೆಕ್ಸ್ಟ್ ಸೋಕು ಒಂಜಿನ. ಸ್ವಸ್ತಿಗ್ಲ ಓಂಬ್ಲ ಬಿಡ್ಬೋದು ಇಂತ ಕಾಯಿ. ಒಂಜಿನ ಕ್ಲಾಸ್ ಜೋಕುಲು ಮಾತೆರೆಗ್ಲ ಈತೆ ನಿಂದ ಈತೆ ತೂಲೆ ಸರಿ. ಇಡೀ ಕೈಗೆ ಮದರಿಂಗ್. ಅಕ್ಕ ಇಡಲ್ಲ, ಅಕ್ಕ ಇಡಲ್ಲ. ಇದೆ ಅಕ್ಕ ಓಂಡಿ ಮೆಹಂದಿ ಉಂಡು ಮಾ ತೋಜ್ಜಿಯು ಲೈಟ್ ಮಾಡ್ಲಿ. ಮದರಿಂಗ್. ತೋಜುಜಿ. ಊರುಡು ಎಲ್ಲಿ? ಕಾಲಿ ಓಂ ಬಿಡ್ತಾರೆ. ಈ ಲೈಟ್ ಬಾರ್ದು ಇಲ್ಲದಾಗ್ಲಿ ಗೊತ್ತಾಯ್ಪೋಡ. ವೆಜಿಟೇರಿಯನ್ ಉಂದಿಯಾ ಸಮೋಸ ಎಲ್ಲ ಒಂದಿಲ್ಲ. ಮೀಟಿಂಗ್ ಬೈದಿಲ್ಲ ಅಕ್ಕ. ಗೈಸ್, ಎಂಗುಲು ಇತ್ತೆ ಪಾರ್ಟಿ ಅವನುಂಡು. ಫ್ರೀ ಮಾತ ಬರಿ ಪೋಡಿ ಬಟಾಟೆ ಪೋಡಿ ಪೂರ ಫ್ರೀ ಅವನಂತೆ. ಸಮ ಅವ ಆ ತೋಜೊಂದು ಇಜ್ಜರ್ಮೆ. ಹಾ ತಾಯಿ ಮುಂಚಿದಿನ್ನಿ. ಗೈಸ್. ಹಾ. ನನ್ನ ಬೆಲ್ಲಿ ಡ್ಯಾನ್ಸ್ ಉಂಟು. ಹಾ ದೇಕ ಅಕ್ಕ, ಅಲ್ಲೇ ಬೆಲ್ಲಿ ಡ್ಯಾನ್ಸ್ ಉಂಡಿಗೆ ದೇಕ. ಅಲ್ಲೇ ಬೆಲ್ಲಿ ಡ್ಯಾನ್ಸ್ ತೂಪೇರಿಗೆ. ಹಾ ಅಲ್ಲೇ. ಆಕ್ಚುಲಿ ನಾನು ಯಾಲ್ನ ಮನೀಸ್ಲ ಬೈದಿನ ಖಾಲಿ ಬೆಲ್ಲಿ ಡ್ಯಾನ್ಸ್ಗೋಸ್ಕರ. ಬೆಲ್ಲಿ ಡ್ಯಾನ್ಸ್ ಮಂಡ ಅವಸಮ್ ದಯಪಟ್ಟ. ನಾನು ನೆಕ್ಸ್ಟ್ ವಿಡಿಯೋ ಬರ್ಪುಂಡಿ ಬೆಲ್ಲಿ ಡ್ಯಾನ್ಸ್. ಅಲ್ಲ ಬೆಲ್ಲಿ ಡ್ಯಾನ್ಸ್ ಸುವರಿಂದ ಬೈದಿನಿ ಜನ. ಭಾರಿ ಖುಷಿ ಆಪುಂಡು. ಬಂದಿದ್ದೀರಾ, ನೀವು ಇಲ್ಲದ್ರೆ ನಾವು ಬರಬೇಕಾ? ಕುಲ್ಯ ಅಯ್ಯೋ ಎದುರು ಗಾಡಿ ಬರೋದುಂಡು ದೀಪು. ನಂಬೆ ಏ ದೀಪು ಇತ್ತೆ ಕತ್ತಲತ ಇತ್ತೆಂಕ್ ಇತ್ತೆ ಖುಷಿ ಆಪುಂಡು ಇಲ್ಲ ಅಲ್ಬಾರ್ದು ಭೂತ ಹೋದು ಇಲ್ಲಡೆ ಆತಿಲ್ಲ ಕಾಪು. ಪೊಯ್ಯಡೆ ಆತದೆ ಒಲ್ಪಲ ಕೊನೊಲಿ ತೋಜು ನೆಜ್ಜಿ ಮಾರ್ರೆ ಕುಲೆ ಪೊಯ್ಯ ತಾಕದ ನಾನು ಇಂಕ್ ಯಾನ್ ತೋಜು ನೆಜ್ಜಿದೆ ಇತ್ತದ ಒಕ್ಕ ಪೊಯ್ಯತ್ತೆ ಒಲ್ಪಲ ಪೋಲಿ ಗಂಟೆ ಎಸೆಂಗ್ಲಿತ್ತೆ ಪೂರ ನಮ್ಮ ಡೆಸರ್ಟ್ ಸಫಾರಿ ಬೋದು ಬತ್ತ ಕಂಚನೆ ಮುಲ್ ಪರ್ಬ ಪಂಡ ಏತ್ ಗೌಜಿ ಪನ್ನ ಕತುಲೆ ಪೂರ ಕಡೆಟ್ಲ. ಪಂಡ ಇಂಡಿಯನ್ಸ್ ನಮ್ಮ ಒಲ್ಪೊಲೆ ರಕುಲು ಪುನ ಅದು ಮಾತ ಲೈಟ್ ಬಾರ್ದು ಇಪ್ಪುವೆರ್. ನನಲ ದೀಪಾವಳಿ ಒಂತ ದಿನ ಉಂಟು, ಜಸ್ಟ್ ಒಂಜಿ 4-5 ಡೇಸ್ ಬಾಕಿ ಉಂಟು. ಇದು ಒಲ್ಪ ತುಂಡ ಅಲ್ಪ. ಇಡೀ ದುಬೈ ಇಟ್ಟು ನಮಕ್ಕೊಂಜಿ ಇನ್ನೊಂಜಿ ಮೂವ್ಮೆಂಟ್ ಪ್ರೌಡ್. ಪೆರ್ಮೆ ಪೆರ್ಮೆ. ಮಸ್ತ್ ಪೆರ್ಮೆ ಇಜಿನಲ್ಲ, ಪ್ರತಿಯೊರಿ ಮಲ್ಪುವೆರ್. ಖಂಡಿತ ಮಸ್ತ್ ಖುಷಿ ಅಂಡ್. ಅಂಡ್ ಡೆಸರ್ಟ್ ಪೂರ ಪೋದು ಬತ್ತ ಇನಿ ಮನೀಶ್ ಎಂಕೌಂಟ್ ಲಾಸ್ಟ್ ಪಂಡ ಎಲ್ಲ ಊರು ಪೋಂದು ಅಂಚ ಅಂಚ ಒಂದ್ ರಾಂದಿಗೆ ಅಂಚ ಅತ್ತು ಎಂಕಲೊಟ್ಟು ಈತ ಇಂತ ಟ್ರಿಪ್ ಕೊಡು, ಒಂಜಿ 17 ದಿನ ಟ್ರಿಪ್ ಕೊಡು, ಇನ್ನಿತ ಒಂಜಿ ಲಾಸ್ಟ್ ಎಂಕು ತಿರುಗೇರೆ ಅಂತ ಹೋಯಿನ್ ನನ್ನ ಊರಿಗೆ ಎಲ್ಲ. ನನ್ನ ಊರಿಗೆ ಎಲ್ಲ. ದೇವರ ತನ್ನ ಕೊಡೋರ. ವರ್ಷದ ಜೂನ್. ಅಂಚ. ವಾವ್, ಕೂಡ ಬಾರ್ದು ಲೈಟ್. ಓಕೆ, ನಮ್ಮ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ಕ ಮಾತಾಡಿಲ್ಲ. Bye guys. Last. ಬಾಯ್.